ಶ್ರೋತ್ರಲೆ ತುಳು ಕಾರ್ಯಕ್ರಮಕ್ಕೆ ಸ್ವಾಗತ. ಇನ್ನಿತ್ತ ತುಳು ಕಾರ್ಯಕ್ರಮಡ್ ವಿದ್ಯಾಶ್ರೀ ಎಸ್ ಬೆರೆಡ್ದು ಭಾಷಣ ಕೇನೊಲಿ. ಭಾಷಣದ ವಿಷಯ ತುಳು ಭಾಷೆದ ವೈವಿಧ್ಯಲು. ಬಡಕಾಯಿ ಭದ್ರಗಿರಿರ್ದು ತೆನ್ಕಾಯಿ ಚಂದ್ರಗಿರಿ ಮುಟ್ಟ, ಮೂಡಾಯಿ ಗಟ್ಟದ ಕರೆರ್ದು ಪಡ್ಡಾಯಿ ಕಡಲಬರಿ ಮುಟ್ಟ, ಮಲ್ಲ ಉಡಲ್ದ ನರಮಾನಿ ಲುಪ್ಪಿನ ಪೊರ್ಲ ಕಂಠದ ನಾಡು ನಮ್ಮ ತುಳುನಾಡು. ಅಂಚನೆ ಬಾರಿ ಕೊಂಡಾಟದ ಭಾಷೆ ನಮ್ಮ ತುಳು ಭಾಷೆ. ನಾಗನಡೆ ಸರ್ಪಜಿಡೆ ಪಂಚವರ್ಣದ ಮಣ್ಣು, ದೈವ ದೇವೆರೆ ಸಾನ, ಅಂಕ ಆಯನದ ಬೋಡು, ಸಾನ ಮಂದಿರ ದರ್ಗಾ ಇಗರ್ಜಿ ಬನ ಬಸದಿ ಸುತ್ತದಂತಿನ ನಮ್ಮ ತುಳುನಾಡು. ಸತ್ತಿಗೆ ದಾತು ಮಲ್ಲೆ ಹರಿವನ ದಾತು ಊರುಂಟು, ಪನವು ದಾತು ಪೊರ್ಲು ತೀರ್ಥ ತುಳು ರಾಜ್ಯ ಏತು ಪೊರ್ಲು ತೋಜುಣೊಂದು ಪನ್ಪಿ ಪಂಜುರ್ಲಿ ಸಂಧಿ ತುಳುನಾಡ ಉದ್ದ ಅಗೆಲ ಪೊರ್ಲುನು ತೆರಿಪಾವುಂಡು. ಏತು ಪೊರ್ಲುದ ಭಾಷೆ ನಮ್ಮ ಸಾರ ಎಸಲದ ತಾಮರೆ ಪಂಡಿ ಬಾಯಿಡು ಕೇಂಡಿಕೆ ಬಿಟ್ಟು ಉರ್ಕಡು ಅಮೃತದ ನೊರೆ ನೊರೆ ಪನ್ಪಿನ ತುಳುವೆರೆ ಪೆರಿಯಜ್ಜಿ ಶತಾಯುಷಿ ಕವಿ ನಾಡೋಜ the ಕಯ್ಯಾರ ಕಿಂಜನ ರೈಕುಲೆನ ಪೊರ್ಲುದ ಕವಿತೆದಂಚನೆ ತುಳು ಭಾಷೆ ತನ್ನನೆ ಆಯ್ನ ಸ್ವಂತ ಲಿಪಿ ತೊಟ್ಟುಗು ಬುಲೆದು ಬತ್ತಿ ಪೊರ್ಲ ಭಾಷೆ. ತುಳುನಾಡದ ಸರ್ವ ಧರ್ಮದ ಸರ್ವ ಜಾತಿದ ಜನಕುಲು ತನ್ಕುಲೆ ಇಲ್ಲಡು ಒವ್ವೇ ಭಾಷೆ ಪಾತಿರುನಲ ವ್ಯಾವಹಾರಿಕವಾದ ಪಾತಿರುನ ಭಾಷೆ ತುಳು. ತುಳುನಾಡದ ಆಚರಣೆ ಬೆನ್ನಿ ಬೇಸಾಯ ನಾಗನಂಬಿಕೆ ದೈವ ಆರಾಧನೆ ಕೂಡುಕಟ್ಟು ಕಲೆ ಕಾರ್ಣಿಕ ಅಂಕ ಆಯನ ಕಲಕಂಬುಲ ಪರತಿರಿ ಪರಪೋಕುಲೇನು ಪೂರ ಮದತೊಂದು ಬರ್ಪಿನ ಈ ಪೊರ್ತುಡು ಅಲ್ಪಲ್ಪ ತುಳು ಒರಿಪುನ ಬೇಲೆಲ ಪೊರ್ಲುಡೆ ನಡತೊಂದುಂಡು. ತುಳುನಾಡು ಉಪ್ಪುನ ತುಳು ಪಾತಿರುನ ಸರ್ವೇರ್ಲ ಜಾತಿ ಧರ್ಮದ ಗಡ್ಡಿದಾಂತೆ ತುಳುವೆರು. ತುಳು ಪಂಡ ಮೃದು ತುಳುವೆರೆ ಮನಸ್ಸು ತುಳುವ ಪೆಲಕಾಯ್ದ ಲೆಕ್ಕ ತುಳುವೆರೆ ಪಾತೆರ ತುಳಿತದೆತ್ತಿನ ಬುಲ್ನೈದಂಚ. ಕೆಲವು ಭಾಷೆದಕ್ಕಲು ಪಾತೆರುಂಡ ನಿರ್ನಂಚ ಉಪ್ಪುಂಡು, ಆಂಡ ತುಳುವೆರು ನೆರುಂಡಲ ಅವು ಬಾಲೆನು ಮಾನಾಯಿಲೆಕ ಉಪ್ಪುಂಡು. ಅಂಚನೆ ತುಳುವೆರು ಪಜ್ಜಿ ಮನ್ನದಂಚ ಪನೊಲಿ. ಪಜ್ಜಿ ಮನ್ನಗ ಕಲ್ಲು ಕಜವು ಅಂಟೊನನು ಬಾರಿ ಬೇಗ. ಅಂಚನೆ ತುಳುವೆರು ಒವ್ವೇ ಊರು ಸಂಸ್ಕೃತಿಗೆ ಬಾರಿ ಬೇಗ ಒಗ್ಗದು ಪೋಪೆರು. ಅಂಚಾದ ತುಳುವ ಸಂಸ್ಕೃತಿ ಬದಲಾವೊಂದು ತುಳುವೆರೆ ತುಳುತನ ಮಾಜೊಂದು ಆಜೊಂದು ಪೋವೊಂದುಂಡು. ಆಟಿರ್ದು ಬೊಕ್ಕ ಅರೆಗಾಲ ಮಾಯಿರ್ದು ಬೊಕ್ಕ ಮರಿಯಲ ಪನ್ಪಿ ನಂಬಿಕೆಡು ಕಾರ್ತೆಲದ ಜಡಿ ಬೊಲ್ಲೊಡುಲ ಆಟಿದ ಆನೆದ ಬೆರಿಪುಡಪುನ ದೊಂಬುಡುಲ ಬೆನ್ನಿ ಮಲ್ತು ದಾನ ಧರ್ಮ ಮಲ್ತೊಂದು ಇಲ್ಲ ನಡಪಾಯನಕಲು ನಮ್ಮ ಹಿರಿಯರು. ಬೆನ್ನಿ ಬೇಸಾಯ ತುಳುವೆರ ಜೀವಾಳ. ನ್ಯಾಯ ನೀತಿಗೆ ತರತಗ್ಗಾದ ಬದುಕುನಕಳು ತುಳುವೆರು. ಬಂಟೆ ಬಿರುವೆ ಓಡಾರಿ ಮೇರೆ ಕೊರಗಿರು ತನ್ಕುಲನೆ ಆಯನ ಆಚರಣೆ ಮಲ್ತೊಂದು ಒಂಜಿ ಆಚರಣೆಗೆ ಬೊಕ್ಕೊಂಜಿ ಆಚರಣೆ ಒಂಜಿ ಜನಾಂಗಗ ಕುಡೊಂಜಿ ಜನಾಂಗ ಕೈ ಕೊರೊಂದು ಬೆರಿಸಾಯ ಮಲ್ಪಿನಕಲು ತುಳುನಾಡ ಜನಕುಲು. ಭರತ ಖಂಡದ ತೊಟ್ಟಿಲಿಡು ಭಾರತಪ್ಪೆನ ಮಟ್ಟಿಲಿಡು ಗಟ್ಟ ಬೈಲು ಮಲೆ ತರಟು ಪಚ್ಚೆ ಪಜಿರ ಸಿರಿ ನಡುಟು ನೀಲ ಕಡಲ ಕರೆ ಬರಿಟು ಪದ್ದೈದುತ್ತೈತಡು ಸಿಂಗರಿತದು ಐತಾದು ಉಂತಿ ತುಳುವಪ್ಪೆನ ಉಡಲ ತುಳುವ ಮಣ್ಣು ಸತ್ಯೋ ಧರ್ಮೋ ನ್ಯಾಯ ನೀತಿದ ಸತ್ವ ಇತ್ತಿನವು. ತುಳುವೇರು ಕಾಡಮುರ್ಗ ನೀರ ಕಡಲು ಪುಂಚದುಚ್ಚು ರಾಪಿ ಪಕ್ಕಿ ಉಂತಿ ಮರ ಪಾಡಿಕಲ್ಲು ಉನ್ಪಿನುಪ್ಪು ಕಾರ್ದಡಿತ ಮಣ್ಣು ಪರಪಿ ಸುದೆಟು ದೇವರೇನು ತೂಪಿನಕಳು ಅರ್ಥಾತ್ ಪ್ರಕೃತಿದ ಆರಾಧಕಿರು. ಆಸರೆಗೆ ಅಪ್ಪೆ ಆದು ತಮೆರಿಗೆ ತಮ್ಮಲೆ ಆದು ಆನ ತರೆಕಾಪಿನ ಪೊನ್ನ ನೆರಿಕಾಪಿನ ಭಯಭಕ್ತಿದ ಆರಾಧನೆಗೆ ಇಂಬು ಕೊರ್ಪಿ ದೈವಳು ಮೋಕೆದ ಬುಲಿಪುಗು ಪಾರು ಬರ್ಪಿ ದೇವಿರು ಪಂಡ ತುಳುವೆರೆಗ ಜೀವ. ಅಂಚನೆ ಕೂಲಿಡು ವಿಷದಿಂಚ ಒಂದು ಪರಪಿ ಪುಂಚೊಡು ನೆಲೆಪಿ ನಾಗೆ ಪಂಡ ದೇವಿರೆದು ಮಲ್ಲೆ ಪನ್ಪಿ ಭಾವ. ದೈವ ದೇವರೆಗ್ ನೇಮ ನೆರಿ ಪೂಜೆ ಮಲ್ಪುನಿಗೆ ದುಂಬು ನಾಗಗ ತಣು ತಂಬಿಲ ಕೊರ್ದು ಮುಂದರಿಯುವ ನಕಲು ತುಳುವೆರು. ಕಂಬುಲ ಕೋರ್ದಟ್ಟ ಚೆನ್ನೆಮನೆ ತಾರೈ ಕುಟ್ಟುನಂಚಿನ ಗೊಬ್ಬುಲು ತುಳುನಾಡ ಸಾಂಪ್ರದಾಯಿಕ ಬೊಕ ಸಂಸ್ಕೃತಿ ಪನ್ಪುನಂಚ ಬುಲೆದು ಬತ್ತು ಅವೆಕಾದೆ ಒಂಜಾತ ಸಮಯ ಕೆಲವೊಂಜಿ ಪರ್ಬೋಲು ತಿಂಗೊಳ್ಳೇನು ನಿಗಂಟು ಮಲ್ತಿನಕಲು ನಮ್ಮ ಹಿರಿಯರು. ತನ್ಕುಲೆ ಬೆನ್ನಿ ಬೇಸಾಯದೊಟ್ಟಿಗೆ ಒಂಜಾತ ಪರ್ಬೋಲೇನು ಬೊಕ್ಕ ಆಟ ಕೂಟಲೇನು ಭಕ್ತಿಡೇ ನಡಪೊಂದು ಬತ್ತದು ಲೋಕೊರ್ಮೆ ಪುಗರ್ತೆದ ಪರಪೋಕು ಪರತಿರಿ ಮೂಡಾದು ಬಡಪತ್ತಡ್ಲ ಸಿರಿವಂತಿಗೆದ ಬದುಕು ಬದುಕದು ತೋಜೈನಕಲು ತುಳುನಾಡ ಜನಕುಲು. ಪಂಚದ್ರಾವಿಡ ಭಾಷೆಲೆಡು ಸುರುಕಾದ ಸ್ವತಂತ್ರವಾಯಿನ ಭಾಷೆ ತುಳು. ಈ ತುಳು ಭಾಷೆಗೆ ತನ್ನವೇ ಆಯ್ನ ಲಿಪಿ ಇತ್ತದು. ಐಟ ಸಾವಿರ ಗಟ್ಟಲೆ ಸಂಸ್ಕೃತ ಗ್ರಂಥಗಳು ತುಳುನಾಡದಕಲು ಬರೆತಿನ ಕನ್ನಡ ತುಳು ಗ್ರಂಥಗಳು ಶಾಸನಗಳು ತಿಕ್ಕದುಂಡು. ತುಳು ಪಾತೆರುನ ಜಾಗೆಲೆಡು ತೆನ್ಕಾಯದ ಬಡಕಾಯಿಗೆ ಪಾತೆರುನ ಶೈಲಿ ಬದಲಾಪುಂಡು. ಪಾತೆರುನ ಶೈಲಿಗೆ ಅನುಸಾರವಾದ ತುಳು ಪಾತೆರುನ ಮುಖ್ಯವಾದ ನಾಲು ವಿಧವಾದ ವಿಂಗಡಣೆ ಮಲ್ಪೊಲಿ. ಅವು ಪಂಡ ಬ್ರಾಣ ತುಳು ಒಂದು ತುಳುನಾಡೊರ್ಮೆ ಉಪ್ಪುನ ಶಿವಳ್ಳಿ ಬೊಕ್ಕ ಸ್ಥಾನಿಕ ಬ್ರಾಣೇರು ತುಳು ಬ್ರಾಣೇರು ಪಾತೆರುನ ಶೈಲಿ. ಬೋತ್ರಿ ಜಾಯ್ತ ಜಾನೆ ಇನ್ಸ ಜಾಸ್ತಿ ಮೋಡಿ ಬೊಕ್ಕ ಸಂಸ್ಕೃತ ಶಬ್ದಗಳಿನ ಉಪಯೋಗ ಮಲ್ಪೇರು. ಸಾಮಾನ್ಯ ತುಳು ತುಳುನಾಡೊರ್ಮೆ ಮಾತಿರ್ಲ ಬೊಕ್ಕ ವಾಣಿಜ್ಯ ಕಲೆ ಆಟ ನಾಟಕ ಮನರಂಜನೆ ಗನಸಿನ ತುಳು. ಪ್ರದೇಶಗನುಸಾರವಾದ ಈ ತುಳುಟು ಕೆಲವೊಂಜಿ ಪರಾಕುಂಡು. ಅವನ 7 ವಿಭಾಗ ಮಲ್ಪೊಲಿ. ಕೇಂದ್ರ ತುಳು ಕುಡ್ಲಡ್ ಪಾತಿರುನವು, ವಾಯುವ್ಯ ತುಳು ಒಡುಪ ತಂಡ ಉಡುಪಿ ಭಾಗದ, ಈಶಾನ್ಯ ತುಳು ಕಾರ್ಕಳ ಬೆಳ್ತಂಗಡಿ ಭಾಗಗಳ ಪಾತಿರುನ ತುಳು, ತೆನ್ಕಾಯಿ ಕೇಂದ್ರ ತುಳು ಬಂಟ್ವಾಳಡ್ ಪಾತಿರುವೆರು, ತೆನ್ಕಾಯಿ ತುಳು ಚಂದ್ರಗಿರಿ ಸುದೆತಂಚದ ತುಳು, ಆಗ್ನೇಯ ತುಳು ಪುತ್ತೂರು ಸುಳ್ಯ ಭಾಗದ ತುಳು, ನೈಋತ್ಯ ತುಳು ಮಂಜೇಶ್ವರ ತುಳು. ಕೆಲವೊಂಜಿ ಸಂದರ್ಭಡು ಒಂಜಿ ಜಾಗದ ಕ್ಲೆಗ ಕೊಡೊಂಜಿ ಜಾಗದ ಶಬ್ದಲ ಅರ್ಥ ಮಲ್ತೊನೆ ಕಷ್ಟ ಆಪಿನಲ ಉಂಡು. ಉದಾಹರಣೆಗೆ ಕುಡ್ಲಡ್ ದಾದ ಪಂದ ಪನ್ಪಿನೆನ್ ಪುತ್ತೂರು ದಂಚಿ ದಾಯ್ತ, ಬೆಳ್ತಂಗಡಿ ದಾಯ್ದ ಪಂದ್ ಪನ್ಪಿರು, ಅಂಚನೆ ಉಡುಪಿಡು ಏಯಿನ ಪನ್ಪಿರು, ತೆನ್ಕಾಯಿಡು ಪಂತಿ ಪಂಡ ಕಾರ್ಕಳಡು ಪಜಿರ ಪನ್ಪಿರು. ಎಂಚಿನ ಪನ್ಪುನ ಒಡಿಪುಡು ಏನ ಪನ್ಪೆರು. ಮಲ್ಪುನ ಪನ್ಪಿ ಶಬ್ದವನ್ನು ಈ ಮನ್ಪುನು, ಮಲ್ಪುನ, ಮಲ್ಪುನೆ, ಮಲ್ಪುನಿ, ಮಾಲ್ಪುನೆ, ಮನ್ಪುನೆ, ಮಾನುನೆ ಪಂದಲ ಪನ್ಪೆರು. ತಿಕ್ಕಣ ಪನ್ಪಿನಕ್ಕೆ ಸಿಕ್ಕಣ ಪನ್ಪಿನಲ ಉಂಡು. ಪುತ್ತೂರುದಂಚೆ ಸಕಾರ, ಕಾಸರಗೋಡು ಚಕಾರ, ಕುಡ್ಲಡು ತಕಾರ ಜಾಸ್ತಿ ಬಳಕೆ ಆಪುಂಡು. ಕಜಿಪ್ಪು, ಕೈಪು, ತೇವು, ಚೇವು, ಪದೆಂಗಿ, ಪದೆಂಜಿ, ಗುವೆಲು, ಉಗ್ಗೆಲು, ಡೆಂಜಿ, ಜೆಂಜಿ, ದೆಂಜಿ, ಕುಲ್ಲೋನು, ಕುತೋನು, ಪತ್ತೊಂದು, ಪಸೊಂದು ಇಂಚಿನ ಬದಲಾವಣೆಯಲ್ಲಿ ತೋಜಿದು ಬರಪ. ತುಳುನಾಡೋರ್ನ ಜೈನರು ಒಂಜಿ ಕಾಲೋಡು ಅರಸತ್ತಿಗೆಡೆ ಇತ್ತಿನ ಪ್ರಬಲ ಜನವರ್ಗ ಪಂದೇ ಪನುಲಿ. ಪಿದೈಡೊಪ್ಪಿ ಜೈನರಿಗೆ ಬಕ್ಕ ತುಳುನಾಡ ಜೈನರಿಗೆ ಮಸ್ತ್ ಪರಾಕುಂಡು. ಅಕಲ್ ಪಾತೆರ್ನ ತುಳು ಬಕ್ಕ ಸಾಮಾನ್ಯ ತುಳುವೆರು ಪಾತೆರ್ನ ತುಳುಕು ಎತ್ತೋಸ ಉಂಡು. ಮೊಕಲು ಪಾತೆರ್ನಗ ಸಾತ ಬಕ್ಕ ತಾತ ಬದಲು ಜಾಸ್ತಿ ಹಕಾರ ಗಲಸುವೆರು. ತಾರೈಗ್ ಹಾರೈ ಪನ್ಪೆರು, ತರೆ ಪನ್ಪಿನಕ ಹರೆ, ಸಾದಿ ಪನ್ಪಿನಕ ಹಾದಿ ಪನ್ಪೆರು. ಬುಡಕಟ್ಟು ತುಳು ಪಾತೆರ್ನಕ್ಲು ತಾ ಬೊಕ್ಕ ಸಾ ಅಕ್ಷರಗಳನ್ನ ಬದಲು ಚ ಅಕ್ಷರ ಗಲಸುವೆರು. ಉದಾಹರಣೆಗೆ ಚರೆ, ಚಾದಿ, ಚೋಗೆ, ಚಾರಗೆ, ಚಪ್ಪು, ಒನಚಿ ಪಂದು ಪನ್ಪೇರು. ಬಾಕಿ ದ್ರಾವಿಡ ಭಾಷೆಗಳಿಗೆ ಹೋಲಿಕೆ ಮಲ್ತಂಡ ತುಳು ಭಾಷೆಡು ಸಾಹಿತ್ಯ ಬಾರಿ ಕಮ್ಮಿ ಉಂಡು. ಉಂದಕ್ಕೆ ಕಾರಣ ತುಳುವೇರಿನ ಜನಪದೀಯ ಸಂಗ್ರಹಲು ಖಾಲಿ ಬಾಯಿಡ್ದು ಬಾಯಿಗೆ ಪರತೊಂದು ಪೋದು ಬಾಯಿಡೆ ಒರದಿನವು. ಬೊಕ್ಕ ಕನ್ನಡ ಪ್ರಾಬಲ್ಯದಾತ ತುಳುವೇರು ತನ್ಕುಲೆ ಸಮಯನ ಕನ್ನಡ ಭಾಷೆದ ಬುಲೆಚಿಲಿಗೆ ಮುಡಿಪು ದೀತಿನವು. ಮುದ್ದನ್ನೆ, ರತ್ನಕರವಣ್ಣಿ, ಕಯ್ಯರ ಕಿಂಜನ್ನರೈ, ಪಂಚಮಂಗೇಶ್ ರಾಯರು, ಶಿವರಾಮ ಕಾರಂತೆರು, ಗೋವಿಂದ ಪೈ ಇಂಚಿನಕ್ಲಿ ಏತೋ ಸಾಹಿತಿಲು ದೈತ ಸಾಲಡು ಮರತ ಮೇಲಡು ಗಿಲಿಯೋ ಕಲಕಲ ಕೋಗಿಲೆ ವೀಣೆ ರಾಗದ ತಂತಿ ಕೇನೊಡು ಪಾತೆರೊಡು ತುಳು ಜೋಕುಲೆ ಪನೊಂದೆ ಕನ್ನಡಗಾದ ಪುನೆಯರು. ತುಳುಟು ಬರೆತಿನಿ ಕಮ್ಮಿ ಆಂಡಲ ಉಪ್ಪುನ ಕೃತಿಕುಲು ಸಾವಿರ ಗ್ರಂಥೊಲೆಗೆ ಸಮ ಆಪಿನಂಚಿನವು. ಪಾಪಿರಸ್ ಪಾಲೆಡು ಬರೆತಿ ಗ್ರೀಕ್ ನಾಟಕ ಒಂಜೆಡು ತುಳು ಶಬ್ದಲು ಬಕ ತುಳುನಾಡ ಪೊನ್ನನ ಬಗ್ಗೆ ಉಂಡು ಪನ್ನಗ ನಮ್ಮ ಭಾಷೆದ ವಿಸ್ತರತೆ ದಾದ ಪಂದ ತೆರೆಯು. ಅಂಚನೆ ತಮಿಳು ಸಂಗಮ ಕಾವ್ಯ ಕೆಲವು ಮಲಯಾಳಂದ ಬೇತೆ ಬೇತೆ ಗ್ರಂಥೊಳೆಡು ತುಳುನಾಡ ಉಲ್ಲೇಖ ಉಂಡು ಪನ್ಪಿನವು ನಮ್ಮ ನಾಡದ ಸಿರಿವಂತಿಕೆ ಸಾಮರ್ಥ್ಯಗ ಪತ್ತಿನ ಕೈಗನ್ನಡಿಲ ಅಂದು. ಪಿದೈಯೂರದ ಪ್ರವಾಸಿಲು ವಿದ್ವಾಂಸರು ನಮ್ಮ ಭಾಷೆ ಸಂಸ್ಕೃತಿದ ಪೊರ್ಲುಗು ಮರಲಾದ ಅವಿನ ಅಧ್ಯಯನ ಮಲ್ತು ದಾಖಲೆನ ಉಲೈ ಅಚ್ಚಿಮಲ್ತು ದೀತಿನವು ನಮಕ್ ಪೆರ್ಮೆ. ಮ್ಯಾನೆರ್, ಬರ್ನೆಲ, ಕಾಲ್ವೆಲ್ಡ್, ಕ್ಯಾಮರ್ ನಂಚಿನಗರು ಸಂಗ್ರಹ ಮಲ್ತಿನ 3000 ಶಬ್ದಲಿನ ನಿಘಂಟು ಸಿರಿ ಪಾರ್ದನ ದೈವೊಲಿನ ಸಂಧಿ ಪಾರ್ದನಲು ನಮ್ಮ ನಾಡ ಐಸಿರ ಎಂಚಿನ ಪನ್ಪುನಿನ ಕನ್ನೆದುರು ಕನತು ಉಂತವನವು ಸುಲ್ವತ್ತು. ತುಳುವ ಭಾಷೆ ಸಂಸ್ಕೃತಿದ ಸಿರಿದುಪ್ಪೆ ಪಂಡ ಅವು ಮೌಖಿಕ ಸಾಹಿತ್ಯ, ಅವು ಪಾರ್ದನ. ತುಳುನಾಡ ದೈವಾರಾಧನೆ ದೈವದ ಪುಟ್ಟು ಬಳಕೆ ಕಲೆ ಕಾರ್ಣಿಕನು ತೆಂಬರೆ ಬಟ್ಟೊಂದು ರಾಗಡ ಪನ್ಪಿನ ಒಂಜಿ ಕಲೆ. ಬೀರ ಸಂಧಿ ವೀರ ಪುರುಷರ ಆರಾಧನೆ ಅಕ್ಲಿನ ಬಿರ್ದಿ ಬೀರೋಲೆನ ಪಾರ್ದನದಂಚ ಪನ್ಪುನು. ಓ ಬೇಲೆ ಬೆನ್ನಿ ಬೇಸಾಯ ಮಲ್ಪನಗ ಬೇಲೆ ಸಾಗೆರೆ ಮನರಂಜನೆಗಾದ ಪುಂಜೋವುಲು ಪನ್ಪಿನ ರಾಗದ ಪದುಕುಲು. ಉರಲು ಕಂಡದಪ್ಪನಗ ಎರುಕುಲೆನ ಕಾಲ ಬೊಲ್ಲನ ಮಾದಾಯರ ಕೊರ್ಪುನ ದನಿ. ಮದಿಪು ದೈವ ಕೊರ್ಪಿನ ನುಡಿ. ಭಜನೆ ದೇವೆರನು ಒಲಿಪರೆ ಬೊಕ್ಕ ನೆಮ್ಮದಿ ಶಾಂತಿಗಾದ ಮಲ್ಪನ ಪ್ರಾರ್ಥನೆ. ಸೋಬಾನೆ ಮದಿಮೆ ಮಾಚಿರ ಜಂಬರಡು ಪೊಂಜೋಲು ಪನ್ಪಿನ ಪದಕುಲು. ಯಕ್ಷಗಾನ, ನಾಟಕ, ಸಿನಿಮಾ ರಂಗೋಲುಲ ಮನಸ್ಸಿಗೆ ತಲ್ಮೇನ ಕೊರ್ಪಿನ ಕಣ್ಣು ಕೆವಿకి ಇರ್ಮೆನ ಮಲ್ಪುನ ಕಲಾ ಪ್ರಕಾರಗಳು. ತುಳು ಪಂಡ ಒಂಜಿ ಭಾಷೆ ಅತ್ತು, ಅವು ಒಂಜಿ ಸಂಸ್ಕೃತಿ ಅತ್ತು. ತುಳು ಪಂಡ ಒಂಜಿ ನಾಗರಿಕತೆ. ತುಳು ಭಾಷೆ ಆ ನಾಗರಿಕತೆದ ಉಸುಲು. ತುಳುವೇರ ಐತ ಹೃದಯ. ತುಳು ಪಂಡ ನೀರು ಪಂದಲ ಕೆಲವು ವಿದ್ವಾಂಸರ್ನ ಅಭಿಪ್ರಾಯ. ಉದಾಹರಣೆಗೆ ತುಳುವ ಪೆಲಕೈ ಪಂಡ ಮೆತ್ತನ ಅತ್ತಣ ನೀರ್ಕೊಟ್ಟೆ ಉಪ್ಪುಂಡು. ತೆಲ್ಪು, ತೆಲಿ, ತಮಿಳು, ತುಳಿಪು, ತೆಲ್ಲಾವು, ತಲಿಪು ಪಂಪಿನ ಶಬ್ದಲು ನೀರ್ಗೆ ಸಂಬಂಧಪಟ್ಟನ ಪದಕುಲಾದುಂಡು. ಅತ್ತಂದೆ ನೇತ್ರೆ, ಕುಮಾರಧಾರ, ನಂದಿನಿ, ಪಯಶ್ವಿನಿ, ಶಾಂಭವಿ, ಫಲ್ಗುನಿ, ಸೌಪರ್ಣಿಕ, ಕುಬ್ಜ ಸುದೆಕುಲು ನಿತ್ಯ ನಿರಂತರ ಪರಿತೊಂದು ಕಡಲಪ್ಪೆನ ಉಡಲು ಸೇರೊಂದುಂಡು. ತುಳುಕು ನಮ್ಮ ಅಪ್ಪೆನ ಸ್ಥಾನ ಕೊರ್ದು ಎತ್ತರಡ ದೀತ. ತುಳು ಸಾಹಿತ್ಯಗು ರಾಜಾಶ್ರಯ ತಿಕ್ಕದಿನ ಅಪರೂಪದ ಒಂಜಿ ಕಾಲ ಇತ್ತುಂಡು. ಅವು 1873 1934 ವಿಟ್ಲದ ಅರಸು ರವಿವರ್ಮ ನರಸಿಂಹ ಡೊಂಬ ಹೆಗ್ಗಡೇರ್ನ ಕಾಲ. ಆಸ್ಥಾನ ಭಾಷೆ ತುಳು ಆದಿತ್ಯನ ತಾರ ತುಳುಟು ಬರೆಪಿನಕ್ಲಿಗೆ ಅವಳು ಪ್ರೋತ್ಸಾಹ ಇತ್ತುಂಡು. ಅಂಚಾದೆ 1887 ಬಾಯರು ಸಂಕಯ್ಯ ಭಾಗವತಿರಿಡ ಸುರುತ ತುಳು ಯಕ್ಷಗಾನ ಪ್ರಸಂಗ ಪಂಚವಟಿ ವಾಲಿ ಸುಗ್ರೀವ ಕಾಲಗೋ ಪಂಪಿ ಗ್ರಂಥನು ಬರೆಪಾಯರು. ಬಂದು ವಿಟ್ಲದ ಕ್ರಾಂತಿ ಬೂಕುಡು ಉಂಡು. ವಿಟ್ಲ ಸೀಮೆಡೆ ಇತ್ತಿನ ಕೃಷ್ಣಶಾಸ್ತ್ರಿ, ಭೀಮಶಾಸ್ತ್ರಿ, ತಿಮ್ಮಣ್ಣ ಶಾಸ್ತ್ರಿ ಮುಕುಲ್ ಪಂಚಾಂಗ ರಚನೆಗೆ ಅನುಕೂಲವಾಯಿನ ಸದ್ರತ್ನ ಮಾಲಿಕ, ವಾಸ್ತುಶಿಲ್ಪಗೂ ಸಂಬಂಧಪಟ್ಟಿನ ಮನುಷ್ಯಾಲಯ ಚಂದ್ರಿಕಾ, ಗಣಿತ ಗ್ರಂಥ ಲೀಲಾವತಿ, ಮುಹೂರ್ತ ತೂಪಿನ ಮುಹೂರ್ತ ಪದವಿ ಗ್ರಂಥಲಿಗೆ ತುಳು ಲಿಪಿಟ್ಟು ಕನ್ನಡ ಭಾಷೆಡು ವ್ಯಾಖ್ಯಾನ ಬರೆದ ಹಸ್ತಪ್ರತಿಟವೆನ್ ದೀತಿರು. 15ನೇ ಶತಮಾನದ ಪಂದ ಅಂದಾಜು ಮಲ್ದಿನ ಅನಂತಪುರ ಶಾಸನೋಡು ತುಳು ಲಿಪಿ ತುಳು ಭಾಷೆ ತೋಜಿದು ಬರ್ಪುಂಡು. 1878 ಎಸಿ ಬರ್ನೆಲ ಪನ್ಪಿನರ್ ಬರೆತಿ elements of South Indian palaeography in 4th to 7th century booked ಬೊಕ್ಕ 1894 ರಾಯ್ ಬಹದ್ದೂರ್ ಪಂಡಿತ್ ಹೀರಾ ಚಂದ್ ಓಜಾ ಪನ್ಪಿನರ್ ಬರೆತಿನ ಪ್ರಾಚೀನ ಭಾರತೀಯ ಲಿಪಿಮಾಲ ಅತನ the ಪ್ಯಾಲಿಯೋಗ್ರಫಿ of India ಪನ್ಪಿ ಬೂಕುಡು ತುಳು ಲಿಪಿತ ಸಂಪೂರ್ಣ ಚಿತ್ರಣ ಉಂಡು. ತುಳು ಲಿಪಿತ ಬಗ್ಗೆ ಸಸರ ಮಲ್ಪುನು ಮಲ್ಪುರು ಸಾರ ಮನೊಲಿ ಮೂರು ನಿರ್ದು ಒಂಜಿ ಕುಂಬುಡ ಕಡಪುಲಿ ಅತ್ತ ಅಂಚನೆ ತುಳು ಲಿಪಿ ಕಲ್ಪನೆರ್ದು ಕನ್ನಡಡೆ ತುಳುನು ಬರೆವಲಿ ಅತ್ತ ಪನ್ಪೆರು. ದಾಯ ಅಕ್ಲಿಗೆ ತೆರಿಯೋಜಿ ಎಡ್ಡೆ ಕಾರ್ಯೋಡು ಕುಂಬುಡ ಕಡಪೆರೆ ಬಲ್ಲಿ ಅವಿತ ರಡ್ಡೆದ ರುಚಿ ಒಂಜೇ ಅತ್ತು ಮನೊಲಿ ಮೂರಡಾಯನಲ್ಪ ಮನೊಲಿಯ ಮೂರಡು ಪಂದು. ಪಂಚ ದ್ರಾವಿಡ ಭಾಷೆಲೆಡು ಸುರುಕಾದ ಮೂಲ ದ್ರಾವಿಡ ಭಾಷೆರ್ದು ಸ್ವತಂತ್ರವಾಯಿನ ನಮ್ಮ ತುಳು ಭಾಷೆ ಸುಮಾರು 2,500 ವರ್ಷರ್ದುಲ ಜಾಸ್ತಿ ಪರತಿರಿ ಇತ್ತಿನ. ಈ ಭಾಷೆಗೆ ತನ್ನನೆ ಆಯ್ನ ಲಿಪಿ ಉಂಡು. ಒಂದು ತುಳುವೆರಿಗೆ ತೆರೆದಿಜ್ಜಾಂಡ್. ಅಂಚಿನ ಪೊರ್ತುಡು ದಿವಂಗತ ಪುಂಡೂರು ವೆಂಕಟರಾಜ ಪುಂಚಿತ್ತಾಯರು ತುಳು ಲಿಪಿತ ಪೊಲಬನ್ನು ತುಳುವೆರಿಗೆ ಮಲ್ತಿರು. ಒಡಿಪುದ ಸೋದೆ ಮಟ್ಟೊಟ್ಟು 2,500 ಕುಡುಮದ ರಂಜನಾಥೇಶ್ವರ ಸಂಶೋಧನಾ ಪ್ರತಿಷ್ಠಾನದ 1009 ಅಂಚನೆ ತುಳುನಾಡೋರ್ಮೆ ಸುಮಾರು 15,000 ಜಾಸ್ತಿ ಉಪ್ಪುನ ತುಳು ಲಿಪಿತ ಓಳೆಗರಿತ ಗ್ರಂಥಲು ತುಳು ಲಿಪಿತ ಸಿರಿವಂತಿಕೆ ಪನ್ಪುಂಡು. ಬ್ರಾಹ್ಮಿ ಲಿಪಿತ ಬುಲೆಚಿಲ್ಲಡು ಉದಿತಿನಿ ಒಟ್ಟೆಲತ್ತು ಒಟ್ಟೆಲತ್ತು ತಮಿಳುಗಾನಗ 30 ಅಚ್ಚರಣೆ ಅಂಡ್ ಐಟ್ ಸಂಸ್ಕೃತ ಗ್ರಂಥಲಿನ ಬರೆಯರ ಆಯಿಜಿ. ಆ ಪೊರ್ತುಳು ಉದಿಪುಗು ಬತ್ತೀನಿ ಲಿಪಿ ಅರಿಯ ಎಲತ್ತು ಅವೇ ತುಳು ಲಿಪಿ. ಅರಿಯ ಎಲತ್ತು ಪಂಡ ತಮಿಳು ಆರ್ಯರು ಗಲಸಿನ ಬರವು ಪಂದರ್ಥ. ಎಲತ್ತು ಪಂಡ ಬರವು ಗ್ರಂಥಲಿನ ಬರೆಯರೆ ಆಯಿ ಲಿಪಿ ಗ್ರಂಥ ಲಿಪಿ ಅಂಡ್. ಸುಮಾರು 50 ಅಚ್ಚರಳು ಗ್ರಂಥ ಲಿಪಿ ಟಿತ್ತುಂಡು. ಕ್ರಮೇಣ ತುಳು ಮಲಯಾಳ ಲಿಪಿ ಉದಿತ್ತುಂಡು. ಒಂದೊಂದು ಯೋಚನೆ ಮಲ್ಪೊಡಾಯಿನ ವಿಚಾರ. ತುಳು ಮಲಯಾಳ ಲಿಪಿ ಪನ್ನಗ ಮಲಯಾಳ ತುಳು ಆಪುಜ ಖಂಡಿತ ಇಜ್ಜಿ. ತುಳು ಲಿಪಿಡ್ದು ಬೈದಿನ ಲಿಪಿಯ ಮಲಯಾಳ. ಅಂಚನೆ ದುಂಬುದ ತಾಮ್ರಪತ್ರೆ ಬಂಗಾರು ಮರತ ದಾರಂದೊಲೆಡು ತುಳು ಲಿಪಿತ ಬರವಳು ತಿಕ್ಕದು ಅವು ಧರ್ಮಸ್ಥಳದ ವಸ್ತು ಸಂಗ್ರಹಾಲಯಡು ಉಂಡು. ಅಂಚನೆ ಮಣ್ಣದ ಬಾಜನೋಡು ತುಳು ಲಿಪಿಟು ಬರೆಯಿನವು ತಿಕ್ಕದುಂಡು. ತುಳು ಭಾಷೆ ತನ್ನವೇ ಆಯ್ನ ಲಿಪಿ ತೊಟ್ಟುಗು ಬುಲೆದು ಬೈದಿನವಂತೂ ಸಾರ್ವಕಾಲಿಕ ಸತ್ಯ. ತುಳು ಲಿಪಿ ತುಳು ಭಾಷೆಡು ತುಳು ರಾಮಾಯಣ, ಮಹಾಭಾರತ, ಅರುಣಾಬ್ಜ ಕವಿನ ತುಳು ಭಾಗವತ, ಕರ್ಣಪರ್ವ, ತುಳು ಕಾವೇರಿ ಪಂಪಿ ಗ್ರಂಥಳು ಬಕ್ಕ ಆಯುರ್ವೇದ ವೈದ್ಯ ಸಂಗ್ರಹಗಳು ತಿಕ್ಕದುಂಡು. ತುಳು ಲಿಪಿಟು ವಿಶೇಷವಾದ ಅಂಕೆ ಸಂಖ್ಯೆಲು ಬೇತೇನೆ ಉಂಡು. ಸೊನ್ನೆದ ಬಳಕೆ ಬರ್ರೆ ದುಂಬೆ ತುಳು ಲಿಪಿ ಇತ್ತಿನದಾತ್ರ ತುಳುಟು 10 100 ಬರೆಯರ ಬೇತೇನೆ ಸಂಖ್ಯೆ ಸುಚ್ಚಲುಂಡು. ಇಂಚಿನ ರಾಜಮರ್ಯಾದೆಡಿತ್ತಿನ ಲಿಪಿ ಮದಕದಾಯ ಪೋಂಡೊಂದು ತುಂಡ ತೆರೆಯುನಿ ಕನ್ನಡ ರಾಜರ ಪ್ರಾಬಲ್ಯ. ಅಂಚನೆ ವೈದಿಕ ಸಂಸ್ಕೃತಿದ ಗ್ರಂಥಳು ತುಳು ಲಿಪಿ ಗಲಸೆರು ತುಳು ಆನಗ ತನ್ನಾತೆಗೆ ತುಳು ಲಿಪಿ ಗಲಸು ನೆರೆದು ಪಿರಜಾರ್ನ ತುಳುವೆರು. ತುಳು ಲಿಪಿ ಕೇವಲ ಸಂಸ್ಕೃತ ಸಾಹಿತ್ಯ, ವೇದ, ಮಂತ್ರ, ತಂತ್ರ, ಆಗಮ, ಉಪನಿಷತ್, ವೈದ್ಯ, ನಾಟಕ, ಇತಿಹಾಸ, ಕಾವ್ಯ, ವಶೀಕರಣ, ಜ್ಯೋತಿಷಗೂ ಸೀಮಿತ ಆದುಪೋಂಡು. ತುಳುವೆರೆಗೆ ನಿಧಾನವಾದ ಈ ಲಿಪಿ ಮದತೊಂದು ಪೋಂಡು. ಅಂಚಾದ ಕೈಯಾರದ ಜನ ಅಂಚಿ ತಮಿಳರು ಇಂಚಿ ತೆಲುಗೆರು ಎಂಚ ಕನ್ನಡರು ಮೆರೆಪೆರೋ ಕನ್ನೆದುರೇ ಕೇರಳಲ ಕೆಲೆಪುಂಡು ಎನ್ನ ತುಳುನಾಡು ಬುಲಿಪುಂಡು ಪನ್ಪಿ ಕವಿತದಂಜನೆ ತುಳು ಒಪ್ಪೆನ ಉಡಲ್ದ ಅಚ್ಚರುಳು ಮಾಜಿಡು. ತುಳು ಲಿಪಿತ ಹೊಸ ರಾಜಿಂಡು ಬರ ಬತ್ತುಂಡು. ಆಂಡ ಕೆಲವು ತೆರಿನಕ್ಲು ಇಂಚಿ ಪಗ ತುಳು ಲಿಪಿಟೆ ಬರೆಯೊಂದಿತ್ತೀರು. ಐಕ್ ಉದಾರ್ಮೆ ಪಂಡ ಒಡಿಪು ಮಟ್ಟೊಟ್ಟು ತುಳು ಲಿಪಿಟೆ ರುಜುಪಾಡುನ ಕಟ್ಲೆ ಬೊಕ್ಕ ಮದ್ದಡ್ಕ ರಾಮ ಭಟ್ರು ಅಂಚನೆ ಕಡಬ ಕೊನಾಜ ಪನ್ಪಿನಲ್ತ ಒಂಜಿ ಭಟ್ರು ಆರ್ನ ಕಡೆಕಾಲ ಮುಟ್ಟ ದಿನಚರಿನ ತುಳು ಲಿಪಿಟೆ ಬರೆಯೊಂದಿತ್ತಾರೆ. ಅಂಚೆ ಕೇರಳದ ಅಲಿಯ ಕಟ್ಟು ಇಂಚೆ ಕರ್ನಾಟಕದ ಮಕ್ಕಳ ಕಟ್ಟದ ನಡುಟು ಒಟ್ಟಾರೆ ತುಳು ಅಪ್ಪೆನೆ ಇಲ್ಲಗ ಒಪ್ಪಂದಿ ಕಂಡನಿಲ್ಲಗ ಸಂದಂದಿ ಕುಟುಂಬದಾಂತಿ ಪೊನ್ನಾದು ಉಂತ ಒಂದುಲ್ಲ. ಆನಿದ ಕಾಲೋಡು 52 ಗಾವದ ಇತ್ತಿ ತುಳುನಾಡು ಇನಿ 2 ರಾಜ್ಯಲೆಡು ಪಟ್ಟದು ಸ್ವಂತ ನಿಲೆದಾಂತೆ ಪೋತಂಡು. ತುಳುನಾಡದ ಚರಿತ್ರೆ ಪಂಡ ಅವು ಭಾರತೀಯ ಇತಿಹಾಸದ ಪ್ರಧಾನ ಅಂಶ. ಈ ಮಣ್ಣಗ ಒವ್ವೇ ಕಠಿಣ ಸಂಕಷ್ಟಲು ಬತ್ತಂಡಲ ಮುಲ್ತ ಕಡಲದ ಅಬ್ಬರಗು ಗಟ್ಟದ ಅಟ್ಟಹಾಸಗು ದೈವೊಲೆನ ಬಿರ್ದಗು ವೀರರ್ನ ತಿಗಳದ ಬೆಪ್ಪುಗು ಕುಂದು ಬೈದೀಜಿ. ಕಾಡ್ದ ರಾಜೆ ಶಾರ್ದುಲ ತಾನು 10 ಪಜ್ಜೆ ನಡತದು ಪಿರತಿರ್ಗದು ತೂಪುಂಡಿಗೆ ತನ್ನನ್ನು ಏರ್ಲ ಬೆರಿಪತ್ವೇರ ಪಂದು ಅತ್ತು ಯಾನು ಸಾಗದ ಬತ್ತಿ ತಾದಿದ ಓರೆ ಕೋರೆಲೆ ಎಂಚ ಉಂಡು ಪಂದು ದಾಯಪಂಡ ಇದಮುಟ್ಟ ಬತ್ತಿ ಸಾದಿದ ಕಠಿಣ ತನ್ನ ದಾಂಟದ ಬತ್ತಿ ಎಂಕ್ ನನದುಂಬುದ ತಾದಿದ ಓರೆ ಕೋರೆಲು ಬಚ್ಚಲ್ ಕೊರ್ರೆ ಬಲ್ಲಿ ಪಂದಿಗೆ. ಅಂಚನೆ ನಮ್ಮಲ ಓರ ತಿರ್ಗದ ನಮ್ಮ ಹಿರಿಯ ಕೊಲ್ಲ ಪಜ್ಜನ ತುಂಡ ಎದುರುಡುಪನ ಪರಕೀಯ ಸಂಸ್ಕೃತಿನ ಸೀಕ್ ಸಂಕಟದಿಂಜಿ ಬದುಕನು ಬುಡ್ದು ಎಡ್ಡೆ ಆರೋಗ್ಯದಿಂಜಿ ಜೀವನದಂಚಿ ಪಜ್ಜೆ ಪಾಡಲಿ. ಒಂಜಿ ಬುಲೆ ಹಾಲಾಂಡ ಒಂಜಿ ವರ್ಷನೇ ಹಾಲಾಯಿಲೆಕ್ಕ ಪನ್ಪೇರು. ಅಂಚನೆ ಒಂಜಿ ಭಾಷೆ ಹಾಲಾಂಡ ಅಲಿದು ಪೋಂಡ ಒಂಜಿ ನಾಗರಿಕತೆ ಸಂಸ್ಕೃತಿ ಅಲಿದು ಪೋಯ್ಲೆಕ್ಕ. ಅಂಚಾದ ನಮ್ಮ ಭಾಷೆಯನ್ನು ಒರಿಪುನ ಮಹತ್ತರ ಜಬದರಿ ನಮ್ಮ ಪುಗೆಲದ ಮಿತ್ತು ಉಂಡು. ಕೈಯಾರದ ಜನ್ನ ಕಬಿತೆದ ಸಾಲದಂಚ ತುಳು ತುದೆತ ಮೀನಾದ ತುಳು ಕಡಲ ನೀಂದೊನುವೆ ಪನ್ಪಿನಂಚ ಮಾತಿರ್ಲ ಮನಸ್ಸುದ ಉಲೈಡು ತುಳುಕಾದ ಬೆನೊಡೆಂಪಿ ದನಿ ತುಡಿ ಬೊಟ್ಟೊಂದಿತ್ತಂಡ ತುಳು ಭಾಷೆಗೆ ಬೋಡೈ ಮರ್ಯಾದೆ ತಿಕ್ಕುನ ದಿನ ದೂರ ಒಂದು. ತುಳು ಒರಿಪುನ ಪ್ರಯತ್ನ ಮಲ್ಪಡು. ಒಡಿಯೂರ್ದ ಸ್ವಾಮಿಲು ಒರ ತನ್ನ ಆಶೀರ್ವಚನೋಡು ಪಂದಿತ್ತಿರು. ಜೋಕ್ಲೆಗ್ ತನ್ನ ಅಪ್ಪೆನ ತಿಗಲದ ಬೆಪ್ಪು ತೆರಿಂಡ ಆ ಜೋಕ್ಲು ಅಲ್ಲ ಕಡೆಕಾಲೋಡು ಪೊರ್ಲೊಡು ತೂವನ್ವೇರು ಪಂತಿ. ಅಂಚನೆ ನಮ್ಮ ತುಳು ಅಪ್ಪೆನ ತಿಗಲದ ಬೆಪ್ಪು ಬೇನೇನು ತೆರಿದು ಅಲ್ಲ ಸೇವೆ ಮಲ್ತಂಡ ಆ ಅಪ್ಪೆ ನಮಕ್ ಕಡೆಕಾಲು ಮುಟ್ಟ ಎಡ್ಡೆ ಮಲ್ಪಲತ್ತ. ಅತ್ತಂಡ ಆ ಅಪ್ಪೆ ನಮ್ಮ ಹಿರಿಯಕ್ಲಿಗೆ ತನ್ನ ಉಡಲ ಮೋಕಿನ ದಾರೆ ಮೈತಿ ಬೆಪ್ಪುಗಾಂಡಲ ನಮ್ಮ ತುಳುವಪ್ಪೆಗೆ ಒಂತೆ ಅಸೌಖ್ಯ ಆತಣಂದೆನ್ನಿದು ಆಲ್ನ ಆರೈಕೆ ಮಲ್ತು ಜೋಕೆಡ್ ಕಾಪುಗತ್ತೆ. ತುಳು ಭಾಷೆದ ವೈವಿಧ್ಯಲು ಈ ಬಗೆಟ್ ಈತನೇಟ ಪಾತಿರ್ನಾರು ವಿದ್ಯಾಶ್ರೀ ಎಸ್ ಬೇರು. ಇನಿತ ತುಳು ಕಾರ್ಯಕ್ರಮ ಇಡೆಗ ಮುಗಿಂಡು.